ಕೋಲು ಕೃಷ್ಣ ಸಾಗರ ಶಯನ ಕೋಲಣ್ಣ ಕೋಲ ಸಾಲಿಗ್ರಾಮಕ್ಕೆ ಹಾಲಭಿಷೇಕ ಕೋಲಣ್ಣ ಕೋಲ ಕೋಲಣ್ಣ ಕೋಲ ಆ ಅಟ್ಟದ ಮ್ಯಾಲಿನ ನೆಲವಲ್ಲಾಡಿಸಿ ಸಕ್ಕರೆಗಳ ಸವಿದ ಕೃಷ್ಣ ಕೃಷ್ಣೆಂದರೆ ನಾನಲ್ಲ ಬೆಕ್ಕೇನೋ ಎಂದ ಬೆಕ್ಕೆಂದೋಡುತ್ತ ಊರೊಳಗಿದ್ದ ಹಕ್ಕಿಗಳೋಡಿಸಿದ ಮಕ್ಕಳು ಮಲಗ್ಯಾರೆಬ್ಬಿಸಬ್ಯಾಡನೆ ಬಟ್ಟಲು ಬಾರಿಸಿದ ಬಟ್ಟಲು ಬಾರಿಸಿದ ಕೋಲು ಕೃಷ್ಣ ಸಾಗರ ಶಯನ ಕೋಲಣ್ಣ ಕೋಲ ಸಾಲಿಗ್ರಾಮಕ್ಕೆ ಹಾಲಭಿಷೇಕ ಕೋಲಣ್ಣ ಕೋಲ ಕೋಲಣ್ಣ ಕೋಲ. ಪೂರಕ್ಲೆಗ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ಎಡ್ಡೆಪ್ಪುಲು. ಇನಿ ಯಾನ್ ಕೃಷ್ಣನ ಒಂಜಿ ಸ್ತುತಿಡ್ ಸ್ಟಾರ್ಟ್ ಮಲ್ತೆ. ಬಲೆ ನಮ ಲಡ್ಡು ಮಲ್ಪುಗ ಬಜಿಲ್ದ. ಐಕ್ ಫಸ್ಟ್ ಯಾನ್ ನೆಲಕಡಲೆ ಒಂಜಿ ಕಾಲ್ ಕಪ್ಪುದಾತ ನೆಲಕಡಲೆ ಫ್ರೈ ಮಲ್ತೊಂಡೆ ತುಲೆ. ಉಂದೆಂತೆ ಚೋಲಿದೆತ್ತು ನಮ್ಮ ಕಟ್ ಮಲ್ತು ಬತ್ತರ್ಕ ತುಲೆ ಉಂದೆನ್ ಚೋಲಿದೆತ್ತು ಸ್ಲೈಸ್ ಮಲ್ತ್ಕೊಳತ್ತೆ. ಇತ್ತೆ ಅವೇ ಪ್ಯಾನ್ಗೆ ಎಣ್ಮೆ ಒಂಜಿ ಕಾಲ್ ಕಪ್ಪುದಾತ ಎಣ್ಮೆ ಕಪ್ಪು ಆ ಕಪ್ಪು ಎಣ್ಮೆನ ಶೋಕು ಫ್ರೈ ಮಲ್ಪೊಡು. ಉಂದುಲ ಫ್ರೈ ಹಾಕಿನ ಅವೇ ಪಾತ್ರೆಗೆ ನಮ ದೆತ್ತಿವೊನ್ಗ. ಕೃಷ್ಣ ದೇವರಿಗೆ ಬಜಿಲ್ ಪಂಡ ಮಸ್ತ್ ಇಷ್ಟ. ಅಂಚ ನಮಿನಿ ಬಜಿಲ್ದ ಲಡ್ಡು ಮಲ್ಪುಗ ತುಂಬ ಸುಲಭ ಬೇಗ ಆಪುಂಡು. ಅವೇ ಪ್ಯಾನ್ಗೆ ಅಂತಲೇ ಒಂಜಿ ಮಲ್ಲ ಕಪ್ಪುಡು ಬಜಿಲ್ ದೆತ್ತೊಂದೆ ಅವಿನ ರಡ್ಡ್ ಸಲ ಇಂಚ ಫ್ರೈ ಮಲ್ಪುವೆ. ಮೀಡಿಯಂ ಫ್ಲೇಮ್ ಇಂಚ ಫ್ರೈ ಮಲ್ತಂಡ ಆಂಡ್ ತೊಲೆ ಒಂದು ಫ್ರೈ ಆಂಡ್ ಯಾರು ಫ್ರೈ ಆನಾಗ ಒಂಥರ ಕಡಕ್ ಆಪುಂಡು ತೊಲೆ ಇಂಚ ಪೊಡಿ ಪೊಡಿ ಆಪುಂಡು ಕೈಟ್ ಮುಟ್ನಾಗ ಆತ್ ಫ್ರೈ ಆಂಡ್ ಯಾರು ತೊಲೆ ಶೋಕು ಫ್ರೈ ಆತಂಡ್. ಇತ್ತೆ ಒರಿ ದಿನವೆಲ್ಲ ಅಂಚನೆ ಫ್ರೈ ಮಲ್ಪೊಡು. ಇತ್ತೆ ಯಾನ್ ಅವೇ ಪ್ಯಾನ್ಗೆ ನೆಯ್ಯಿ ಪಾಡಿಯ ಚೂರು ನಮ್ಮ ಡ್ರೈ ಫ್ರೂಟ್ಸ್ ಚೂರು ಫ್ರೈ ಮಲ್ಪುಗ ತೊಲೆ ಒಂದೊಂದು ಚೂರು ಫ್ರೈ ಮಲ್ಪುಗ. ಒಂದುಲ ಚೂರು ಒಂತೆ ಫ್ರೈ ಹಾಕಿನ ನಮ್ಮ ಅವೇ ಪಾತ್ರೆಗೆ ಒಂದೇನು ದೆಪ್ಪುಗ. ವೈಟ್ ನಮ್ಮ ಎಣ್ಮೆ ನೆಲಕಡಲೆ ಪಾಡ್ದನ ಅವೇ ಪಾತ್ರೆಗೆ ಪಾಡ್ಗ. ಬಜಿಲ್ ಮಾತ್ರ ಸಪ್ರೇಟ್ ದಿಯೋಡು. ಇತ್ತೆ ಅವೇ ಪ್ಯಾನ್ಗೆ ಅಂತಲೇ ಅರ್ಧ ಕಪ್ಪುದಾತ ಬೆಲ್ಲ ದೆತ್ತೊಂಡೆ. ಐಕ್ ಒಂಚೂರು ನೀರು ಪಾಡಿಯೆ ಒಂದು ಬೆಲ್ಲ ಕರವಡು. ಆತ್ನೇಟ ನಮ್ಮ ಇಂಚಿರ್ತಲೆ ಬಜಿಲ್ ಒಂದೇ ನಮ್ಮ ಚೂರು ಕೈಟೆ ಇಂಚ ಪೊಡಿ ಮಲ್ಪುಗ. ಮಿಕ್ಸಿ ಪಾಡ್ನ ಅಗತ್ಯಜ್ಜಿ ಕೈಟೆ ಇಂಚ ಮಲ್ತನ ಪೊಡಿ ಆಪುಂಡು. ತುಲೆ ಈತ್ ಪೊಡಿ ಆಂಡ್ ಯಾವು ಇತ್ತೆ ಒಂದೆಲ್ಲ ನಮ್ಮ ಪಾತ್ರೆಗೆ ಪಾಡ್ಗ. ವೈಟ್ ನಮ್ಮ ತುಲೆ ಬೀಜ ಎಣ್ಮೆ ಬೊಕ ಕಡಲೆ ಪಾಡ್ದಿತ್ತನ ಐಕ್ ಪಾಡ್ದು ಬೆರವುಗ ಶೋಕು. ಈ ಕೃಷ್ಣಾಷ್ಟಮಿಗೆ ಇಂಚನಿಗಳು ಲಡ್ಡು ಮಲ್ಪಲೆ ದಿಢೀರಾದ ಆಪುಂಡು ಮಸ್ತದಲ್ಲ ಟೈಮ್ ದೆತ್ತು ಮುಜಿಯೊಂದು. ಇಂಚಿರ್ತಲೆ ಬೆಲ್ಲ ಕರಂಡ್. ಇತ್ತೆ ನಮ್ಮ ಒಂದೇನು ಪಾಕ ಬತ್ತನ ತುಕ ಮೀಡಿಯಂ ಫ್ಲೇಮ್ ದೀದಿತ್ತೆ ಮಿಡ್ಲಿ ಮಿಡ್ಲಿಡೋರ ಮಕ್ತೊಂದಿತ್ತೆ ತುಲೆ ಇಂಚಿಡು ಒಂದು ಪಾಕ ಬತ್ತನ ತೂಪುಂತುಲೆ ತುಲೆ ಇಂಚ ಪಾಕ ಬತ್ತಣೊಂದು ಯಾವು ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ. ಇತ್ತೆ ಒಂದೇನು ನಮ್ಮ ಅವೇ ಮಿಕ್ಸ್ಗೆ ಪಾಡ್ದು ಬೆರವಡು ಶೋಕು ಬೆರದು ನಮ್ಮ ಉಂಡೆ ಮಲ್ಪೊಡು. ತುಯರತ್ತ ಫ್ರೆಂಡ್ಸ್ ಏತು ಸುಲಭ ದಿಢೀರಾದ ಆಪುಂಡು. ಇತ್ತೆ ಮುಲ್ಪ ಚೂರಿಯಾನ ಏಲಕ್ಕಿದ ಪೊಡಿ ಪಾಡ್ಯ ದಿಢೀರಾದ ಆಪುಂಡು ಮಸ್ತದಲ್ಲ ಇಂಗ್ರೀಡಿಯೆಂಟ್ಸ್ ಲೆಜ್ಜಿ. ಒಂದೇನಿತ್ತೆ ನಮ್ಮ ಲಾಡ್ ಮಲ್ಪುಗ ತುಲೆ ಒಂತೆ ಹದ ಮೀಡಿಯಂ ಬೆಚ್ಚಪ್ಪನನ್ನೇ ಲಾಡ್ ಮಲ್ಪೊಡು. ತುಲೆ ಲಾಡ್ ರೆಡಿ ಆಂಡ್. ನಿಗುಲು ಈ ಕೃಷ್ಣಾಷ್ಟಮಿಗೆ ಇಂಚನೆ ಲಡ್ಡು ಮಲ್ತದು ಕೃಷ್ಣ ದೇವರಿಗೆ ನೈವೇದ್ಯ ದಿಲೆ. ಬೊಕ ಎಂಚಾತನಂದು ಎಂಕ್ ಕಮೆಂಟ್ ಮಲ್ತ ಪನ್ಲೆ. ಇಷ್ಟಾಂಡ ಆಯ್ನಾತ ಜನಕ ಶೇರ್ ಮಲ್ಪಲೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ತದು. ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಪ್ರೆಸ್ ಮಲ್ಪಲೆ. ಈ ಎನ್ನ ವಿಡಿಯೋ ನಿಕ್ಲೆ ಎಂಚಾತನಂದು ಕಮೆಂಟ್ ಮಲ್ತು ಖಂಡಿತ ಎಂಕ ಪನ್ಲೆ. ನಿಕ್ಲೆ ಪೂರಗ್ಲೆಗ್ಲ ಧನ್ಯವಾದ.